ನಮಸ್ಕಾರ ಮಾತೆರೆಗ್ಲ. ಇನಿತ ವೀಡಿಯೋಡಿಯಾನ ಪಲಾದ್ಯ ಎಂಚ ಮಲ್ಪುನೊಂದು ಪಂದ್ ಕೊರೊಂದುಲ್ಲೆ. ದುಂಬುದ ವೀಡಿಯೋಡಿಯಾನ ಕೊಡೀರೆತ್ತ ಪಲಾದ್ಯ ಎಂಚ ಮಲ್ಪುನೊಂದು ಪಂದ್ ಕೊರ್ತೆ. ಬೋಡ್ತಿನಕುಲು ಪೋತೂಲೆ. ಉಂದು ಕುಡೊಂಜಿ ರೀತಿಡ್ ಎಂಚ ಮಲ್ಪುನೊಂದು ಇನಿತ ವೀಡಿಯೋಡು ಪಂದ್ ಕೊರೊಂದುಲ್ಲೆ. ಸುರುಕಾದ್ ಒಂಜಿ ಬಾಂಡ್ಲಿಗೆ ಯಾನ್ ಒಂಜಿ ಕಪ್ಪುದಾತ್ ಒಂಜಿ ಇಲ್ಯ ಇಲ್ಯ ತಾರಾಯಿಡ್ ಒಂಜಿ ಅರ್ಧ ಗಡಿ ತಾರಾಯಿನ್ ಪೊತ್ಪೆರೆ ಪಾಡೊಂದುಲ್ಲೆ. ಒಂಚೂರು ಉಂದೆನ್ ಪೊತ್ಪೊನೊಡು. ಲಾಯ್ಕ್ ಪರಿಮಳ ಬತ್ತಿನಂಗೆ ಪೊತ್ತುಂಡಾಂಡ್. ಉಂದು ಇತ್ತೆ ಪೊತ್ತುದಾತುಂಡು. ಗ್ಯಾಸ್ ಆಫ್ ಮಲ್ತ್ದ್ ಒಂತೆ ಚೌಲಿಯಾರ ದೀವೊಡು. ನೆಕ್ಸ್ಟ್ ನನ ಬೋರ್ ನೆಕ್ ಬೋರ್ತಿನಂಚಿನ ಸಾಮಾನ್ ಏನಂದ್ ಪನ್ಪೆ. ಉಂದು ನಮ ಪೊತ್ತು ದೀತಿನಂಚಿನ ತಾರೈ. ಐರ್ದ್ ಬೊಕ್ಕ ಒಂಜಿ ನೆಟ್ಟ್ ಒಂಜಿ ಎಡ್ಮರ್ದ್ ಪತ್ತ್ ಮುಟ್ಟ ಮುಂಚಿ ಉಂಡು. ಬೊಕ್ಕ ಯಾನ್ ಒಂಜಿ ಚಮಚದಾತ್ ತಾತಯಿ ಗೆತೊಂದೆ. ತಾತಯಿ ಪೆದ್ಮೆದೆಲ್ಲೆಗ್ ಮಸ್ತ್ ಎಡ್ಡೆ ಕೊರ್ಂಡ ಬೆರಿ ಬೇನೆಗಂತೂ ಮಸ್ತ್ ಲಾಯ್ಕ್ ಆಪುಂಡು. ಈ ಪೆದ್ಮೆದೆಲ್ಲೆಗ್ ಹೆಚ್ಚಾದ್ ಬೆರಿ ಬೇನೆನೆ ಸುರು ಆಪಿನಿ ಒಂತೆ ದಿನ ಪೋಯಿ ಬೊಕ್ಕ. ಐಕೋಸ್ಕರ ಈ ತಾತಯಿದ ಕಷಾಯ, ತಾತಯಿದ ಗಂಜಿ ಮಾತ ಮಲ್ತ್ ಕೊರ್ಪೆರ್. ಈ ತಾತಯಿದ ಕಷಾಯ ಪರ್ರೆ ಒಂತೆ ಒಗರ್ದ ಲೆಕ ಇಪ್ಪುಂಡು. ಐಕೋಸ್ಕರ ಈ ಪಲಾದ್ಯ ಅತ್ತ್ಂಡ ಈ ಪಜ್ಜಿ ಕಡೆವುನ ಮರ್ದಡ್ಪುನೆಕ್ ಪೂರ ಪಾರ್ದ್ ಕೊರ್ಪೆರ್. ಐಡ್ದ್ ಬೊಕ ಒಂತೆ ನೀರುಳ್ಳಿದ ತೊಂದೆ, ಬೆಳ್ಳುಳ್ಳಿ, ಮೆಂತೆ, ಜೀರಿಗೆ, ಉಂದು ಕರ್ ಎಡ್ಡೆ ಮುಂಚಿ, ಐಡ್ದ್ ಬೊಕ ಒಂಜಿ ಪುಂಡಿದಾತ್ ಕೊತ್ತಂಬರಿ ಬೀಜ, ಬೊಕ್ಕ ಒಂತೆ ಮಂಜಲ್. ಉಂದೆನ್ ಮಾತ ಕಡೆಯರೆ ಪಾಡೊಡು. ಪೂರ ಪಾಡ್ದ್ ಕಡೆಂಡಾಂಡ್. ಐಡ್ದ್ ಬೊಕ ಒಂಜಿ ಮಣ್ಣುದ ಬಿಸಲೆಡ್ ಯಾನ್ ಒಂಜಿ ಮೂಜಿ ಚಮಚದಾತ್ ಪೆತ್ತದ ನೆಯಿ ಪಾಡೊಂದುಲ್ಲೆ. ನೆಯಿ ಕಾಯಿ ಬೊಕ್ಕ ಒಂತೆ ಬೇವುರ ಸೊಪ್ಪು ಪಾಡೊಂದುಲ್ಲೆ. ಬೇವುರ ಸೊಪ್ಪುಲ ಒಂತೆ ಕಾಯಿ ಬೊಕ್ಕ ಒಂಜಿ ಸಾಧಾರಣ ಸೈಜ್ದ ಒಂಜಿ ರಡ್ಡ್ ನೀರುಳ್ಳಿ ಗೆತೊಂದೆ ಸಣ್ಣ ಮೂರ್ದು ನೆಕ್ಕೆ ಪಾಡೊಂದುಲ್ಲೆ. ನೀರುಳ್ಳಿನ್ ಎಡ್ಡೆ ಮಲ್ತ್ ಕಾಯಿಪೊಡು. ನೀರುಳ್ಳಿದ ಕಲರ್ ಒಂತೆ ಚೇಂಜ್ ಆವೊಡು. ಅದ ಮುಟ್ಟಂಚ ನಮ ಇಂಚೆನೆ ಕಾಯ್ಪೊಡು. ಉಂದು ಇತ್ತೆ ಆತ್ಂಡ್. ನೆಕ್ಕಿ ಆನೆ ಕಟ್ ತೊಜಪಾಯಿನಂಚಿನ ಸಾಮಾನ್ ಪೂರ ಕಡೆ ದೀತಿನಂಚಿನ ಅರೆಪುನ್ಲ ಕೂಟೊಂದುಲ್ಲೆ. ಒರ ಕಲ್ ದೆಕ್ಕುದ್ನ ನೀರ್ಲ ನೆಕ್ಕ್ ಪಾಡ್ದೆ. ಪೂರೆನ್ಲ ನೆಕ್ಕ್ ಕೂಟೊಡು. ಉಂದಿತ್ತೆ ಐನ್ ಜಾರಿಗೆದೊಟ್ಟೆ ಪಾಡೊಂದುಲ್ಲೆ. ಒಂತೆ ನೀರ್ ಪಾಡ್ದಿದಿತ್ತೆ ನೀರುನ್ಲ ಜಾರಿಗೆದ ಒಟ್ಟೆನ್ಲ ಒಟ್ಟಿಗೆ ಪಾಡ್ದ್ ಬೆರಕೆ ಮಲ್ಪೊಡು. ಪುಳಿಕ್ ನಮ ಬೇತೆ ದಾಲ ಪಾಡ್ದಿಜಿ. ಜಾರಿಗೆದೊಟ್ಟೆಡೆ ಪುಳಿ ಉಪ್ಪುಂಡು. ಐಡ್ದ್ ಬೊಕ ಒಂತೆ ಏತ್ ಉಪ್ಪು ಬೋಡು ಆತ್ ರುಚಿಗ್ ಬೋಡ್ತಿನಾತ್ ಉಪ್ಪುನು ಪಾಡೊಡು. ಕಲ್ಲ್ ಉಪ್ಪು ದೆತ್ತೊಂದೆ ಯಾನ್. ಸಮ ಕೊದ್ದಿದ್ಂಡ್ ಇತ್ತೆ. ಒರ ಕೊದ್ದಿ ಬೊಕ್ಕಲ ಬೊಕ್ಕಲ ಒಂಜಿ ಐನೆರ್ದ್ ಆಜಿ ನಿಮಿಷ ಮುಟ್ಟ ಇಂಚೆನೆ ಕೊದ್ದಿಯವೊಡು ಲಾಯ್ಕ್ ಮಲ್ತ್ದ್. ಕೊದ್ದಿದ್ ಆತ್ಂಡ್. ಪೆದ್ಮೆದೆಲ್ಲಿ ಕೊರ್ಪಿನಂಚಿನ ಪಲಾದ್ಯಲ ರೆಡಿ ಆತ್ಂಡ್. ಈ ವಿಡಿಯೋ ಇಷ್ಟ ಆತ್ಂಡ ನಿಕುಲು ಲೈಕ್ ಮಲ್ಪುನೆನ್ ಮದಪೊರ್ಚಿ.